ಗೈಸ್ ನಮ್ಮ ಫೈನಲಿ ತೆಂಗುಲು ಧೋನಿ ಮಿತ ಒಂದುಲ್ಲ ಗೈಸ್ ಐ ಡು ನೋ ಅಬೌಟ್ ಮೀಸಿಂಗ್ ಬಂಡ ಮೂಲೊಂಜಿ ಒಂಜಿ ವಿಸ್ಮಯ ಉಂಡು ನಿಕಲೆ ಅವೆನ್ ತೋಪವೆ ಆತ್ ಕ್ಯೂರಿಯಾಸಿಟಿ ಉಂಡು ಏತ್ ಕ್ಯೂರಿಯಾಸಿಟಿ ಉಂಡು ಬಂಡ ನಿಕಲೆ ನಂಬರ್ ಆಪುಜಿ ಹೆಲೆ ತುಳುವೆರೆ ಎಂಚಲ್ಲಾರು ಮಾತಿರಲ್ಲ ಎಂಕುಲಿತ್ತೆ ತೂಲೆ ಪಿರಾವಡು ಒಂದೇನು ತೂಕಿನ ನಿಗಲೆ ಗೊತ್ತಾದಿಪ್ಪು ಎಂಕುಲು ಒಡೆಬೋದಪ್ಪ ಅಂದು ಎಸ್ ನಿಗುಲು ಕರೆಕ್ಟ್ ಗೆಸ್ ಮಲ್ದಾರೆ ಎಂಕುಲು ವರಂಗ ಬೋದೈನಿ ತುಲೆ ಯಾನು ಉಮೇಶ್ ಒಲ್ಲಿ ಮುಲ ಐನಿ ತೋಜ ಒಂದು ಇಜ್ಜಾಯನ ಮೋಣೆ ಬೊಕ್ಕ ಎಂಕುಲಿನಿ 7 ಜನ ಬೋದೈನಿ ಪಂಡ ಇಂಚೆನೆ ಒಂಜಿ ರಜೆ ಇತ್ತಂತ ಬೊಕ್ಕ ನನ್ನ ಕಾಲೇಜ್ ಸ್ಟಾರ್ಟ್ ಆಂಡ ಬರ್ರೆ ಅಪ್ಪಜಿಂದ ಒಂಜಿ ಹಾಯ್ ಪನ್ಲೆಯಾ ಅಂದಿಯ ಹಾ ಬೊಕ್ಕ ಮೂಲು ಉಲಾಯ್ಡ್ ಯಾನ್ ಈತೆ ಮೂಲು ವ್ಲಾಗ್ ಗೆಪ್ಪುನು ಪಂಡ ಉಲಾಯ್ಡ್ ಗೆಪ್ಪುಜಿ ದೇಕ್ ಪಂಡ ಅಲ್ಲಿ ಕ್ಯಾಮರಾ ಎಲ್ಲ ವಿಜ್ಜಿ ಮೂಲ್ ನಿಗಲೆ ತೋಜವೆ ತೂಲೆ ತಡಿ ಅಲ್ಲ ಮೂಲ್ ತೋಜು ನನಗಲೆ ಉಲ್ಟಾ ತೋಜೊಂದಿಪ್ಪು ಫ್ರಂಟ್ ಕ್ಯಾಮರಾಡ್ ಅಲ್ಲಿ ಉಲಾಯ್ಡ್ ಕ್ಯಾಮರಾ ಅಲ್ಲ ವಿಜ್ಜಿ ಸೊ ಯಾ ಮುಲ್ತಾತೆ ವೀಡಿಯೋ ಗೆತ್ತದು ಬೊಕ್ಕ ಎಂಕುಲು ಚರ್ಚಿಗೆ ಪೋಕ ಬಂದೊಂಜಿ ಪ್ಲ್ಯಾನ್ ಉಂಡು ಅವೇನು ಪೂರ ತೋಜವೆ ಮೂಲ್ ಜಾಸ್ತಿ ತೋಜಾವ್ಚಿ ಬೊಕ್ಕ ದಾಳಿಚ್ ಗೈಸ್ ಎಂಚೊಂಡೆನ ಸಿನಿಮ್ಯಾಟಿಕ್ ಶಾರ್ಟ್ ಸಿನಿಮ್ಯಾಟಿಕ್ ದಾಳೆಜ್ಜಿ ಗೈಸ್ ಎಂಕುಲು ಆಂಜಿ ಮೀನು ಬರ್ಪುಂಡು ಬಂಗಡೆ ದೂರ ತಾವರ ತೋಜುಂಡು ಈಗ ತೋಜವು ಕಣ್ಣು ಓಲಿ ಎಂಕೆ ತೋಜುಜಿ ಅವು ಏಕಪತ್ನಿ ವ್ಯತ್ಯಾಸ ಮಾತು ಇಜ್ಜಿ ಗೈಸ್ ಅತ್ತ ಈ ಪನ್ಪುನ ಎಂಚ ಕಾಲೇಜ್ ರಂಜಿ ಪಿಯುಡಂಜಿ ಸುಮಾರುಂಡ ನಾಗವಲ್ಲಿಗೆ ಅಂಚ ನಾಗವಲ್ಲಿ ವಿಜಯ ರಾಜೇಂದ್ರ ಲಿಂಕ್ ಮಲ್ಜರಲ್ಲಿ ಆನಲಾಲು ಎಡ್ಡೆತ್ತು ಅಯ್ಯೋ ರಾಮ ಧೋನಿ ನಲ್ಲ ಬೋಜಿ ಗೈಸ್ ಕಾತು ಸಾಕಾಣ್ ಏತಿಯ 20 ರೂಪಾಯಿ ಆಯ್ತಾ 20 ರೂಪಾಯಿ 10 ರೂಪಾಯಿ ಮೂಲೆ ಪೋಣ್ ಗೈಸ್ 10 ರೂಪಾಯಿ ಅಲ್ಲ ಅಯ್ಯೋ ಗೈಸ್ ಯಾನಿನಿ ಎಂಚ ತೋಜಂದುಲ್ಲೆ ಪನ್ಲೆವ ಪೊರ್ಲಿತ್ತನ ಪೊರ್ಲುಲ್ಲೆ ಪನ್ಲೆ ಪೊರ್ಲಿಜ್ಜೆ ಪನ್ಲೆವ ದಾಲೆಜ್ಜಿ ಏನಲ್ಪ ಪೊಕ್ಕಡೆ ವ್ಲಾಗ್ ಮಲ್ಪ ಬೋರ್ ಆಪ್ ಮೂಲ್ ನೆಕ್ಕಲ ಬಂಗೊಂಡು ವ್ಲಾಗ್ ಮಲ್ಪರೆ ತುಲೆ ಗೈಸ್ ಒಂದು ವೀವ ಪಿರೌದ ಇಂಚ ಬ್ಯಾಕ್ ಕ್ಯಾಮರಾ ತಿರ್ಗತ್ ಬ್ಯಾಕ್ ಕ್ಯಾಮರಾ ಗೆತ್ತು ತೋಜವೆ ನಿಗಲೆ ಹಾಂ ಅಂದ ಅವು ತುದೆಟ್ ನೀರು ಬರ್ಪು ಇದರ ಬಗ್ಗೆ ಒಂದು ಸಣ್ಣದಾದ ಚೊಕ್ಕದಾದ ಮಾತನಾಡಲಿಕ್ಕಿದೆ ಎಂಚಾನಿಗೆ ಬರ್ತದೆ ಎಂಚಾನ ಏನ ಯಾಕಂಡಕ್ಕೆ ಏನು ಒಪಿನಿಯನ್ ಚೂರು ಹಲೋ ಎಂಚಾನಂದ ಎಂಚಾನ ಹಾ ಬುಕ್ಕಿಗೆ ಮಾಡಲ್ಲ ಅಗಲ್ಡಕ್ಕೆ ಬರ್ತಾರೆ ಮತ್ತೆ ಇವಾಗ ಕೇಳು ನಾವು ದೊಡ್ಡದು ಇದು ಜಿಂಕ ಬಿಡು ನಡೆ ಪೋ ಆಗು ಚಂದ್ರಯಾನ ಲಂಚನೆ ಮಲ್ದೊಲ್ಲಿ ತಗಲೆ ಗಾಯ್ಸ್ ಆಯವರಿ ನಾ ನಟ ವಿಡಿಯೋ ಗೆತ್ತನಲ್ಲಿ ಆಯ್ತು ನಮ್ಮನ್ನ ಮಾಡೆಲ್ ಬರೋದು ಸ್ಟೇಟಸ್ ಏರೇನ ಅಂದ್ ಫುಲ್ ಪೂರ ಜನ ಬಾಡ್ದೇರು ಯಾನ್ಲ ಬಾಡ್ದೆ ಈ ಒಂದು ಲಾಗ್ ಪನ್ಬೆ ಚಂದ್ರಮಾನ ಯಶಸ್ವಿ ಆಯ್ನಿ ಚಂದ್ರಮಾನ ಯಶಸ್ವಿ ಆತನ್ಗೆ ಅವು ಪೂರ ಇನ್ನೊಮ್ಮೆ ಅಲ್ಲದ ಮರ ಗಾಯ್ಸ್ ಅಜ್ಜಲ್ ಬರೋದಿಲ್ಲ ದೂರಡು ಅಜ್ಜಲ್ ಮುಲ್ಲ ಪನ್ಸುಕೆ ಶಂಕು ಲೈಟ್ ಪೋಪ ಪನ್ ಹಿಂಗುಲಿತ್ತ ಐಟ್ ಫೋನ್ ಅಲ್ಲ ಗಟ್ಟಿ ಬನ್ನಿ ಆ್ಯಕ್ಚುಲಿ ನಮ್ಮ ಸತ್ತಾಳು ಪಪ್ಪ ಆನಿ ನಾಗವಲ್ಲಿ ನೆಟ್ಟೆ ಮೀವು ಅಂತೀನಿ ಕೆಸರಡು ಕಾಂತದೋಳು ಒಂದು ಎಂಕಲೆಗೆ ಕಿಂಜ ಮತ್ತು ಹುಲಿಯು ಏರೇನ ಡೈರೆಕ್ಟರ್ ಏರನ್ನದಾನೆ ನಾಗಲ್ಲಿದ ಡೈರೆಕ್ಟರ್ ಸೈದೆ ಅದರಲ್ಲಿ ಕಂಡರೆ ಅಲ್ಪಾಡ್ದು ಬೆಂದು ಮೂರು ಕುದಿಯ ಟಿಂಚಿ ದಾಂಟೊಂಬರೋಳು ಅದಾಗ ಅವು ಕತ್ತದ ಅಂತ ಇಕ್ಕೊಂಡಿಗೆ ತೂವರೆ ಮೇರೆ ಪಣಂತೀರಿ ಮುಲ್ತಾಗುಲ್ ಬೆನೇ ಪನ್ಪುನು ಸಂಪಿಗೆ ಮರ ಉಂಟುಲಿ ಸಂಪಿಗೆ ಮರದ ತರಳೆ ಅಡಿಯಲ್ಲಿ ಇನ್ನೊಂದು ಪದ್ಯ ಕೋಗಿಲೆ ಹಾಡಿತ್ತು
ಸುಖೇಶ್ ಟ್ರೋಲಪ್ಪ ಇಂಚನೆ ಅಲ್ತೆ ಅವು ಒಳ್ಳೆತ್ತವು ಕಂದೊಡಿ ಕಿಂಜ ಮಟ್ಟದ ಒಳ್ಳೆ ಮಲ್ಪುಚು ಗೈಸ್ ನಮ್ಮ ಫೈನಲಿ ತೆಂಗುಲು ಧೋನಿ ಮಿತ ಒಂದುಲ್ಲ ಯಾ ಯಸ್ ವಿ ಆರ್ ಇನ್ ಧೋನಿ ಗೈಸ್ ಮೊಬೈಲ್ ಬುರ್ಣ ಮಾತ್ರ ಯಾಂಬಕ ವ್ಲಾಗ್ ಲೆಜ್ಜೆನ್ ತಾಳೆ ನೀ ಸರ್ ಐ ಡೋ ಒಂದು ಗೈಸ್ ಐ ಡು ನೋ ಅಬೌಟ್ ಮಿಸಿಂಗ್ ಪಂಡ ಒಂದು ಸೈಡ್ ಗುಲ್ಲೆ ಎರಡು ಸೈಡ್ ಗುಲ್ಲೆ ಮಾರ್ಲ ಅಂಚಿಂಚು ಗುಲ್ಲೆ ಉಮೇಶ್ ಒಂಜಿ ವಿಡಿಯೋ ಮಲ್ಪಿಯಾ ದೂರ ತೀರವ ಸೇರಲಿ ಪಾಡು ಅಂಚಮಿ ನೀನಲ್ಲ ನಾನು ಎನ್ನು ಮಿತ್ತು ಬರ್ತ ಆಡಿಸಿ ನೋಡು ಗೈಸ್ ದಾನಿ ಒಂದೊಂಚೂರು ಪೋಡಿಗೆ ಉಂಡು ಗೈಸ್ ಎಂಕುಲು ಒಂದು ಪಂಡ ಕಿಂಜಪ್ಪನ ಪೋತಿನತ ಅಂಚದೊಂಚೂರು ಪೋಡಿಗೆ ಅಂಡಿ ಇತ್ತೆ ಪೋಡಿಗೆ ತುಲೆ ನಮ್ಮ ಇಚ್ಛನ ಕುಲ್ದ ಮುಲ್ಲು ಎಂಕ ಪೋಡಿಗೆ ಒಂಜೆ ಮೊಬೈಲ್ ನೀರು ಗುಂಡ ಸಜ್ಜಿಗೆ ಹಾಪುಂಡು ಐಕ್ ಪಿಸ್ ಗೈಸ್ ಫುಲ್ ಪಿಸ್ ಉಂಡು ಈ ಡ್ರೈವರ್ ಇಜ್ಜರಿ ಗೈಸ್ ತುಲೆ ಫುಲ್ ಮೀನ್ ಲಾಗೆ ಒಂದುಂಡು ತುಲೆ ಗೈಸ್ ಮೂಲ್ ನಿಗಲೆ ಮೀನ್ ತೋಜುಂಡ ಹೂವಲ್ ಗೈಸ್ ತುಲೆ ಯಾನಿಗಲೆ ಉಚ್ಚು ತೋಜವೆ ತುಲೆ ಉಂದೆ ಉಚ್ಚು ದಿಸ್ ಇಸ್ ಕಾಲ್ಡ್ ಒಳ್ಳೆ ಏ ಅಮ್ಮ ಯಾವ ಸುಖೇಶ ಕಂದೊಡಿಯ ತಂಬೆವು ಒಳ್ಳೆ ಕರ್ಮ ಮಲ್ಪುಜಿ ಗೈಸ್ ಬೊಕ ವಿಷಯ ಏನ ಗೊತ್ತುಂಡ ಎಂಕಲ ಅಲ್ಲಿ ಉಲಾಯ್ಡ್ ಕ್ಯಾಮರಾ ಅಲವ್ ಇಜ್ಜಿ ಅಂಚಾದ್ಯಾನ್ ಅಲ್ಲಿ ಉಲಾಯ್ಡ್ ಕ್ಯಾಮರಾ ಪಂಡ ಶೂಟ್ ಮಲ್ಪುಜಿ ಮುಲ್ತುಲೆ ಮೊಗುಲ್ ಪೂರ ಪೋಡಿದ್ ಕುದೊಂದಿನ ಆ ಒಂಜಿ ಒಳ್ಳೆಗೆ ಪೋಡಿದ್ ಕುದೊಂದಿರ ಎಂಕುಲಾಕ ಇಂಜಪ್ಪನ ಒಳ್ಳೆ ಇಂಚಂಚು ತಿರ್ಗವಂತ ಗೈಸ್ ಮೂಲ್ ತುಲೆ ಒಳ್ಳೆ ಒಂಡಿಯ ಒಳ್ಳೆ ಓ ನಮ್ಮನ್ನ ಫೈನಲಿ ಡ್ರೈವರ್ ಬತ್ತೇರು ಅಲ್ ಆರೆ ನಮ್ಮನ ಬೋಟ್ ಇದೈನಿ ರೈಡ್ ಮಲ್ಪೋನಾರು ಅಂಚ ನಮ್ಮ ಅಡೆ ಬೋಟ್ ತುಲೆ ಹೂ ಅಡೆ ದಾಸಿ ದೂರ ಇಜ್ಜಿ ಒಂದು ಪೂರ ಮುಲ್ ತಾವರ ಆಪುಣ್ಣಟ್ ಇಂಚ ನಮ್ಮ ದೋಣಿಯಲ್ಲಿರುವ ಪ್ರಯಾಣಿಕರೆಲ್ಲ ತುಂಬಾ ಆತಂಕಕರ ವಾತಾವರಣದಲ್ಲಿ ಸೃಷ್ಟಿಯಾಗಿದೆ ಇಲ್ಲಿ. ಈಗ ನಾವು ಸುಮಾರು 300 ಕಿಲೋಮೀಟರ್ 3,22,000 ಕಿಲೋಮೀಟರ್ ದೂರ ಚಲಿಸಲಿದ್ದೇವೆ. ನೀಸರ ಅರ್ಪಿಸನಿಗಲೇ ಹೆಂಗ್ ಬರ್ಪುಂಡು ಮಿತ್ ಬರ್ಪೆ. Guys, see, this is Bangda and this is Kurchi and there are some of lots of ಏನ ಆಯ್ತಾ ಪುದರೇನ ಗೈಸ್ ಸುಖೇಶ್ ನೆತ್ತ ಪುದರೇನೆ ಮೀಂದ ಪುದರ್ ಲಾಟ್ಸ್ ಆಫ್ ಕಿಚನ್ ಯಾ ಮೊಗಲ ಇಂಟ್ರೊಡ್ಯೂಸ್ ಮಾಡ್ಸಿ ಮೊಲು ನಿರೀಕ್ಷಾ ಮೊಲೆ ನೋಡ್ಚಿ ಯಾ ಫೈನಲಿ ನಾವು ಇವತ್ತು 3,22,000 ಕಿಲೋಮೀಟರ್ ಚಲಿಸಲಿದ್ದೇವೆ. ಚಂದ್ರಯಾನ ನಿಗುಲು ಸೀರಿಯಲ್ ತೂದಿಪ್ಪರ್ ದೋಣಿ ಚಂದ್ರನಡೆ ಪೋಪುನ ಎಂಕುಲ್ ಎತ್ತ ಪೋಂದುಲ್ಲ ನಿಗಲೆ ಪಾಡೇವು ಎಂಚ ಪೋತಿನ್ ಪಂದ್ ಏ ಶಿ ಗೈಸ್ ತುಲೆ ಲಕ್ಲೆಯ
ఉంటదల్లికి ఇవ మరలా ಗೈಸ್ ಆರ್ ನೆರ್ನಿಂಕ್ ಯಾನಕ್ಕೆ ಚಕ್ರ ಉಂಟೆ ಪಾಡ್ದು ಕುದೊಂಡೆ ಗೈಸ್ ಆರ್ ನೆರಿಯರೆಂಕ್ ಯಾನಂಜಿ ವ್ಲಾಗರ್ ಬಂದಂಗೆ ಮರ್ಯಾದೆ ಹೆಚ್ಚು ಕಮ್ಮಿದ ವ್ಲಾಗರ ಏನ ಖುಷಿ ಆಯ್ನಿ ಮೊದಲ ಅಬ್ಬಾ ಗೈಸ್ ನಾನು ನಿಗಲೆ ಕೆಲವು ಸಿನಿಮ್ಯಾಟಿಕ್ ಶಾರ್ಟ್ ತೋಜವ್ರೆ ಟ್ರೈ ಮಲ್ಪೆ ತೂಲೆವ ಆರ್ ಲಕ್ಕನ ನೆರ್ಪೇರ ಗ್ಯಾರಂಟಿ ಉಮೇಶ ಸರಿ ಕುಲ್ಲು ಅವೇ ಮಿಸ್ ಮಲ್ಪು ಮೊಬೈಲ್ ಅಂಚರ್ತಿ ವಾಡೋಡ್ಚವ ಎಂಕಲ ಅವೇ ಬೋಡ್ಗೆ ಅಲ್ಲ ಹೆಂಗ ಬರ್ತು गाइस इधर बारिश हो रहा है ये नेकुल रेस मल्पुनी अंकल नोटू ಐಕಲ್ ವಿನ್ನ ಪಾ ಬರೋದು ಗೈಸ್ ಬಲ್ಲ ಬರದು पूरा पोट बरसात गाइस इधर थोड़ा थोड़ा बारिश हो रहा है हम नीर में जा रहे हैं तो ನೀರು ಗಿನ ಮಿಂದಿಡೆ ಪಾನಿ ಎತ್ತಂಬೆ हाँ हम पानी में जा रहा है ಎನ್ನ ಹಿಂದಿ ಕೇಂಡ ಹಿಂದಿ ತಗೊಳ್ಳು ಆ ಕಡೆ ಮೂಲ ಹಿಂದಿ ತಗೊಳಿತ್ತಾರೆ ಗೈಸ್ ಐ ಕ್ಯಾನ್ ನಂಚೂರು ಬುಡ್ನಿ ಗೈಸ್ ತೂಲೆ ನೆಟ್ ತಾವರೆ ಇನ್ನ ತಿಗಲೆ ಅಂದ್ಯಾ ಬಾರಿಶ್ ಬಾರಿಶ್ ಏ ಯಾವ ಗಸಂಟುಂಬೆ ಓಪನ ಆಕ ಏತ ಕ್ಲೀನ್ ನೀರು ತೂಲ ಬರಲಿ ಗೋಡನ ಮೀನ್ ಲೆವೆಲ್ಲಾಗೆ ನಿಕ್ಕದಾನೆ ಅತ್ಯ ಮೂಲು ಶೂಟಿಂಗ್ ಮಾಡ್ತಿತ್ತೆ ತಾವಿಂಚ ಓ ಪಪ್ಪ ವೈ ಜೋಕ್ಲೆಡ ಕಬೂತರ್ ಬೇ ಏ ಕಬೂತರ್ ಮಿತ್ತಡು ಗೈಸ್ ಏನಿಗಲ್ಲ ಒಂದು ದೇವಸ್ಥಾನ ಪಂತ್ ಜೊತೆ ಒಂದು ಜೈನ್ ಟೆಂಪಲ್ ವರಂಗದವ ಇನ್ಫಾರ್ಮೇಶನ್ ಆಗಿ ಗೊತ್ತಿತ್ತು ನಿಕ್ಕೋತೆ ಜೈನ್ ಟೆಂಪಲ್ ಅಂತ ಗೊತ್ತನೆ ಯಾಕೆ ಹಿಂಜಾರ ಮೂಲೆ ಗೊಬ್ಬುದು ಅವಳ ಎತ್ತೆ ನೆನಪೇನೆ ಅಲ್ಲೊಂದು ನಾಕೆ ಮನೋನ್ ಬೇ ಓ ಅಂದ ಅದು ಕುಲ್ದಿ ನಾವು ಮೊಬೈಲ್ ಒಂಜಿ ಕೈ ತಾಗ ಹೊಡ್ಚು ಏನು ಹೊಡನ ಅಲ್ಪಲೆ ಅಂಚಿ ಇಂಕು ಲಾಭ ರೇಟ್ ಹೋಗ್ಬಿಡುತ್ತೆ ಎಂಕಲ್ ಇಂಜಿ ರೌಂಡ್ ಕೊನ ಪೇರಕ್ಕೆ ಏನು ಬ್ಲೇಡ್ ರಾಮನಾಥಲ್ಲಿ ಸೌಂಡ್ ಅವನು ಏ ನೆಟ್ಟಿ ಅಡ್ಡೆ ಶಾರ್ಟ್ ಬರ್ಪುಂಡ್ಯಾ ಊರ್ನ ಬೊಕ್ಕಲ್ಲ ಮರ್ಲೆ ಮಾರೆ ಓರ್ ಸೈ ಹೊಡ್ಚಿ ಸಾವು ಹಿಸ್ಟ್ರಿ ಇಜ್ಜಿ ಮೇಲೆ ನೆಟ್ಟು ಬೂರ್ನ ಅಂತೆಲ್ಲ ಬೂರಿಯಲ್ಲಿ ನಾನು ಹಿಸ್ಟ್ರಿ ಆಪ್ ಅಕಿಸರ ಇಟ್ಟು ಬೂರ್ನ ಹಿಸ್ಟ್ರಿ ಇಜ್ಜಿ ಅಂಚೆಲ್ಲ ಬೂರಿಯಲ್ಲಿ ನಾವು ಹಿಸ್ಟ್ರಿ ಆಪ್ ಹಿಸ್ಟ್ರಿ ಆಪ್ ವಿ ಹ್ಯಾವ್ ಟು ಕ್ರಿಯೇಟ್ ದ ಹಿಸ್ಟ್ರಿ ತಂಚೇನಿ ಏ ಇತ್ತೆ ಗಮ್ಮತ್ತುಂಡು ಇತ್ತೆ ತುಳುಂಕ ಬುಳುಂಕ ಆಪುಂಡು ಲೈಫರೆ ಮೂಲ್ ಗುಂಡಿಂಡು ಹೆಂಗ್ ಬರ್ಪುಂಡು ಏ ಯು ಡೋಂಟ್ ಚಪ್ಪಾಡಿ ಈಗ ತಾನೇ ಆಗ್ತೀವಿ ಅಲ್ಲಿ ನಪ್ಪೆ ಏರಿಯಾ ಒಂಜಿ ರೌಂಡ್ ಬರ್ಕನ್ನ ಅಂದ್ಯಾ ഞാൻ ಬಿಡ್ಪಿ ಗೈಸ್ ಒಂದು ವಾಲೊಂದುಂಡು ಹಾಕಿತ್ತಿನ್ಬೆ ಅಂದ ಅವು ಮಲ್ಲದು ಅವೇನು ಬುಡ್ ಪೂಜೆ ಒಂದು ಮರಿಯಲ್ಲ ಅರೆಗಲ್ಲ ಅರೆಗಾಲ ಮೂಲ್ ನಡ್ತಂ ಪೋಲಿ ಅಂದ ಓಕೆನ ಎನ್ನ ತಿಗಲೆ ಅಂದ್ಯಾ ಹ್ಯಾಂಗ ಕಿഞ്ഞಪ್ಪ ನಡ್ತಂ ಬೋದೆ ಮೂಲ್ ಕಿഞ്ഞಪ್ಪನ ಅರೆಗಲ್ಲ ಇತ್ತು ಚಂದಪ್ಪನ ವರ್ಷಗಳ ಕಾಲ ಒಂಜಿ ವರ್ಷಗಳ ಕಾಲ ದೋಣಿ ಸಾಗಲಿ ನೀರು ಬರ್ಪುಂಡು ಅಂದು ಅಲ್ಲ ಒಲ್ಲ ಬರ್ತದೆ ಗೈಸ್ ನಮ ಎಂಕುಲ್ ನನ್ನ ದೋಣಿ ಹಿಡ್ದು ಜಪ್ಪ ಬೊಕ ವಿಡಿಯೋಲ ಬಂದ್ ಮಲ್ಪ ಮೂಲು ವಿಡಿಯೋ ಗೆತ್ತನ ಎಂಕಲ್ ಒಯ್ದು ತುದೆಕ್ ನೂಕುವೆ ರಂಚತ್ ಗೆಪ್ಪೆ ಬಂದ್ ಮಲ್ಪೆ ಬಾಯ್ ಬಾಯ್ ಪಿರ ಬತ್ತ ಸಿಕ್ಕುವೆ ಏನಿಲ್ಲ ಇನ್ನು ಸುದೇರ್ಪುರ ಫೈನಲಿ ವಿ ಟುಕ್ ಲಾಟ್ಸ್ ಆಫ್ ಫೋಟೋಸ್ ಆ್ಯಂಡ್ ನಮ್ಮ ಇತ್ತೆ ಮುಲ್ತುರ್ದು ಪಿದಾಡೊಂದುಲ್ಲ ಯಾನಿತ್ತೆ ಡ್ರೈವ್ ಮಲ್ಪೆ ಎಂಕು ಜಪ್ಪ ಯಾನ್ ಮಿತ್ತದು ಬೊಕ್ಕ ಮೊಬೈಲ್ ಗೆಪ್ಪೆವ ಬೂಂಡ ಬೊಕ್ಕ ಬುಳುಂಕಾವ ಮೊಬೈಲ್ ಗೈಸ್ ಯಾ ನಿಗಲೊಂಜಿ ವಿಷಯ ನೋಡಿತ್ತೇನೆ ಯಾ ನನ್ನ ವ್ಲಾಗಿಂಗ್ ಬಿಡ್ಪೇವ ಚಪ್ಪಲಿ ಬೊಕ್ಕ ಯಾ ನನ್ನ
ಬಕುಡಿ ಹೋಪ್ ಬೊಕ ಯಾನ್ CM ಮಲ್ತಂದುಲ್ಲ ಅಂಚ ಒಂಚೂರು ಬಂಗಾವು ಅಂಚ ವ್ಲಾಗಿಂಗ್ ಸಿಗೇಶ ಬಕ ಬಟ್ಟು ಸೋಪ್ ಮುಡ್ಪಿ ನಿಗುಲು ಕಮೆಂಟ್ ಮಾಡ್ಲೆ ಯಾನ್ ವ್ಲಾಗ್ ಮಲ್ಪಡ ಬೊಡ್ಚ ಬಂದೆ ನಿಗುಲು ಬೊಡ್ಚಿ ಬಂಡರ್ ಡ್ಯಾಮ್ ಬಕ ಉಂತ ಒಡಾವತ ಪೂರ ಒಂದೇ ಸೈಡ್ ಕುಲ್ದರಿ ನೀ ಸಾಗಲಿ ಮುಂದೆ ಹೋಗಲಿ ಜೂನಿ ಚೇಂಜ್ ಆಂಡು ಏರ ಸೈಡ್ ಆರ್ಟಿಸ್ಟ್ ಪಣೊಂದಿಗೆ ಈ ಯಾನ್ ಇತ್ತೆ ಶೇ ಯಾನ್ ಮೂಲ್ ಪಿರ ಆರುಂತುನ ನೆರ್ಪೇರಿಯ ಕೆಸರುಂಡಲ್ಲ ಪುಲಿ ಮಿನಿ ತಿಂಗಳು ತಲೆ ಮತ್ತೆ ಸುತ್ತಮುತ್ತಲ ಕಾಪುನ ಈ ಮನುಷ್ಯ ಒಲಿ ಮಾವಿನಕಾಯಿ ಪೂರ ತಿನ್ನೋಡು ಅಷ್ಟೇ ಪಿಕ್ಚರ್ದು ಮಗ ಬಂತಾರೆ ಪೂರ ಈಗಲೇ ಬಿಳಿ ತಿಂದ್ರೆ ಅಪ್ಪನ ಗೈಸ್ ನಮ್ಮನ ಫೈನಲಿ ಧೋನಿ ಟೇಕ್ ಆಫ್ ಹತ್ಯ ಟೇಕ್ ಆಫ್ ಪಂಡ್ ಮಿತ್ತು ಪೋಪುನ ಈಗ ಲ್ಯಾಂಡ್ ನಮ್ಮನ ಧೋನಿ ನಮ್ಮನ ಧೋನಿ ಲಾಸ್ಟ್ಗೆ ಲ್ಯಾಂಡ್ ಆಂಡ್ ನಮ್ಮ ಪೋಂದು ಚೂರು ತೊಳಂಕೊಂಡು ಮಂಜಿ ನಿಗುಲು ಅಡ್ಜಸ್ಟ್ ಮಾಡ್ತೊಂದ್ಲೆ ಬೊಕ್ಕ ಕಂಡು ಬ್ಯಾನ್ ಆಯ್ಪು ಅಂಚೆ ಇಂಚ ಪನೋಡ್ಚಿ ಫೈನಲಿ ನಮ್ಮ ಪೋದು ಬತ್ತ ನನ್ನ ಮುಲ್ತುರ್ದು ಅಲ್ಲೊಂದು ಟೆಂಪಲ್ ಉಂಡು ಪರತ್ ಐಕ ಪೋಪನ ಮೂಲು ಕಂಡ ಉಂಡು ಅಂಚದ ಎಂಕುಲ್ ಇಜಿನ ಉಂಡತ ಮೂಲು ಯಾನಿಗಲ್ಲ ಅರ್ಧ ಪನ್ಪುಣತ ಎಂಕುಲ್ ಇತ್ತೆ ಅಲ್ಲೊಂದು ಟೆಂಪಲ್ ತೋಜೊಂದುಂಡತ ಐ ಕಾಂಡ ಪೋಪ ಇತ್ತೇನೆ ಗಂಟೆ ಪದ್ರಡರೆ ಅಂಡು ಉಮೇಶ ಇಂಚಿಡ್ ಇಂಚಿಡ್ ಪೋಯಿ ಮೂಲ್ ತಿಕ್ಕೈತೆ ಐತೆ ಎಂಕುಲು ಇಂಚಿಡ್ ಪೋಂದುಲ್ಲ ఇక్కడ అంచిడి పడుతుంది అంచ ఇంచిడి పొందులా మూలిత్తే కండ ఇప్పరే పోదు నమక్ ಗಾಡಿ ಇಡೆ ಫಸರ್ ರ್ಯಾಪುಜಿ ಇಜಿನ ನಿಗುಲು ಮುಗುಳು ನಾಗೆ ಮೂವಿ ತೂದಿತ್ತಾಡ ಇಟ್ಟು ಗೊತ್ತಿಪ್ಪು ಮೂಲೆ ಶೂಟಿಂಗ್ ಎತ್ತಿತ್ತೇರು ಎನ್ನ ಅಜ್ಜಿಲಲ್ಲ ಮೂಲೆ ಕೈತಲ್ಲಡೆ ಅಲ್ತಿರ್ದೆ ಬತ್ತೀನಿ ನಮ್ಮ ಇಂಚಿ ತೋಜಜ್ಜಿ ನಿಗಲೆ ಬೊಕ್ಕ ಅಲ್ತಿರ್ದು ಪೋಂಡವಲ್ಲಂಡ ತೋಜವೆ ಇಜಿಂಡ ಇಜ್ಜಿ ಬೊಕ್ಕ ಇತ್ತೆಂಕುಲಾಡೆ ಪಿದಾಡ್ವ ಫೈನಲಿ ವಿ ಆರ್ ಎಕ್ಸ್ಪ್ಲೋರಿಂಗ್ ಸಮಥಿಂಗ್ ಮೂಲು ಏನೊಂದು ಎಕ್ಸ್ಪ್ಲೋರ್ ಮಲ್ಪರೆ ಪೋಂದುಲ್ಲ ಮಿಸ್ಟರ್ ಬೀಸ್ಟ್ ಲಕ್ಕ ತೂದಿಪ್ಪರ್ ನಿಗುಲು ತೂದಿತ್ತು ಜಿಟ ತೊಂದರೆ ತೂಲೆ ಪೋದು ಪಿದೇವೆ ಪುಣ ಯಾ ಮೂಲೊಂಜಿ ವಿಸ್ಮಯ ಉಂಡು ನಿಗಲೆ ಅವೇನು ತೋಪವೆ ಆತ್ ಕ್ಯೂರಿಯಾಸಿಟಿ ಉಂಡು ಏತ್ ಕ್ಯೂರಿಯಾಸಿಟಿ ಉಂಡು ಪಂಡ ನಿಗಲೆ ನಂಬರ್ ಆಪುಜಿ ಅವು ಅಲ್ತ ಕೆರೆತ ನೀರುಂಡತ ಪಿದೈ ಪೋಪುಂಡು ಗೈಸ್ ಮುಲ್ಪ ಅಲ್ತ ಕೆರೆತ ನೀರು ಮುಲ್ತುಡ್ದು ಪಿದೈ ಪೋಪುಂಡು ಅವೇ ಒಂಜಿ ಮಲ್ಲ ವಿಸ್ಮಯ ಪಂದೆ ಪನೋಲಿ ಮ್ಯೂಸಿಕ್ ಏನ್ ಪಾಡು ಕಾಪಿರೈಟ್ ಬರ್ಪುಂತ ಐಕ್ಯಾನೆ ಬಂತು ಮೂಲು వాళ్ళు ಪೂರ ಬಾಟ್ಲು ದಕ್ಕದಿರು ಉಮೇಶ್ ಗೈಸ್ ಯಾನು ಮೂಲು ಫೋಟೋ ಕೆಪ್ಪೆ ಒಂಚೂರು ಫೋಟೋ ಕೆಪ್ಪುಗಂದ ಆಸೆ ಒಂದುಂಡು ಉಮೇಶ್ ಒಂಜಿ ಫೋಟೋ ಕೆಪ್ಪು ಗೈಸ್ ಫೈನಲಿ ನಮ್ಮನ ವರಂಗದ ಟ್ರಿಪ್ ಮುಗಿಂಡು ಪಂಡ ನನ್ನ ಬ್ಯಾತಡೆ ಪೋಪ ಒಯ್ಕಲು ಒಂಚೂರು ಬಂಜಿಗೆ ಬಡ ಹಾಪುಣತ ಅಂಚದು ಇತ್ತೆ ಮುಲ್ತುಡ್ದು ಪಿದಾಡ್ದು ಬೊಕ್ಕ ಒಣಸ್ ಮಲ್ತದ್ದು ನಮ್ಮ ಚರ್ಚ್ ಪೋಪ ಇನ್ನು ಫುಲ್ಲು ಜೈನ್ ಟೆಂಪಲ್ ಅಣ್ಣನ ಚರ್ಚ್ ಪೋಪುನು ಯಾನ್ ಚರ್ಚಿಗೆ ಇದಮುಟ ಪೋತುಜಿ ಪಂಡ ಪೋತೆ ಮೈಸೂರು ಟ್ರಿಪ್ ಪೋದಿತ್ತ ನಮ್ಮ ಕಿಂಜಪ್ಪನಗ ಅದಾಗ ಪೋದಿತ್ತೀನಿ ಚರ್ಚಿಗೆ ಬೊಕ್ಕ ಪೋತುಜಿ ಅಂಚ ನೀ ಒಂಜಿ ಪೋದು ಬರ್ಕ ಪಂದ ಬೊಕ್ಕ ನಿಗಲೆ ಅಡೆ ಪೋದು ಸಿಕ್ಕವೆ ಬೊಕ್ಕ ಮೂಲು ನಿಗುಲು ಬರ್ಪುನಡೆ ಬಲೆ ಇಡೆ ಪಂಡ ಅಲ್ಲಿ ಶಿವಪುರಗಾದು ಉಲೈತ ಅದು ಉಂಡು ಅಲ್ಲಿ ಬಲ್ಲೆ ಪಂಡ ಮಸ್ತ್ ಎಡ್ಡೆ ವ್ಯೂ ಉಂಡು ಫಾರೆಸ್ಟ್ ಬರ್ರೆ ಎಡ್ಡೆ ಆಪಮ್ ಗಮ್ಮತ್ತಪ್ಪ ಬೈಕ್ ರೈಡ್ ತಗಲೆ ಪೂರ ಎಡ್ಡೆ ಆಪಮ್ ಬೊಕ್ಕ ತಲೆಜ್ಜಿ ತೂಂದಿಪ್ಲೆ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ಪೂರ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಒಂಜಿ ಮೇನ್ ಇಡು ಮಲ್ತು ಬಿಡ್ಲೇವಾ ತುಂಪೋಯ್ ನಮ್ಮ ಮೇನ್ ಪಂಡೆತ ಒಂಜಿ ಟೆಂಪಲ್ ಮೂಲೆ ಪೋಪ ಪಂದ್ ನುಂದೆ ಟೆಂಪಲ್ ವರಂಗಡೆ ಎಪ್ಪುನು ಉವಲ್ ತುಲೆ ನಿಗಲೆ ತೋಜುನತ್ತ ಅವು ಜೈನ ಬಸದಿ ಬೊಕ್ಕ ಒಂದು ಪರತ್ ಕಾಲದ ಒಂಜಿ ಟೆಂಪಲ್ ಪರತ್ ಕಾಲದ ಒಂಜಿ ಟೆಂಪಲ್ ಪಂಡ ಮೂಲ್ ಕ್ಯಾಮರಾ ಎಲ್ಲೋ ಇಪ್ಪು ಐಕೆ ಹಂಗೆತ್ತೆ ಪಂಡ ಮೂಲ್ ಎಡ್ಡೆ ಉಂಡು ಮಸ್ತ್ ಎನ್ವೈರ್ಮೆಂಟ್ ಉಂಡತ ನೇಚರ್ ಅವು ಎಡ್ಡೆ ಉಂಡು ಪಚ್ಚ ಉಂಡು ತುಲೆ ಗ್ರೀನ್ ಫುಲ್ ಅಲ್ಲಿ ಕೊಡಿ ಕಂಬ ಉಂಡು ಒಂದು ಅವು ಅಪ್ಪಂಡ ಅವು ಕೊಡಿ ಕಂಬ ಅತ್ತವೆ ನನ್ನ ಬ್ಯಾತೆ ಒಂದು ಕೊಡಿ ಕಂಬ ಎಂಕುಲಿತ್ತೆ ಉಲೈ ಪೋಪ ತೋಜವೆ ಕಲೆ ಕಿಂಜ ಎಂಚೊಂಡು ಬಂದು ತೋಂದಿಪ್ಲೆ ಚರ್ಚ್
ಓಫ್ ಗಾಯ್ಸ್ ದಾಂಡೆ ನಮ್ಮನ ಒಂದು ಉಲೈ ಪೋದ್ಲ ಬತ್ತ ಮೂಲು ಪರತ್ ದೇವಸ್ಥಾನ ಇತ್ತನ್ ಪಂಡತ ಅಲ್ಲಾರು ಕ್ಯಾಮರಾ ಗೆಪ್ಪೊಡ್ಚಿ ಪಂಡೇರು ಐಕೊಂಚೂರು ಗೆತ್ತದ ಬುಡಿ ಅಡೆಗೆ ಬೊಕ್ಕ ತೋಜಾಜಿನಿ ಕಲೆಗ್ಲ ನಾನು ಮುಲ್ತಿಡ್ದು ಪಿತಾಡುವ ಓಲಂಡ ಒಂಚ ಒಣಸ್ ಮಲ್ತದು ಒಣಸ್ ಮಲ್ತದು ಬೊಕ್ಕ ಚರ್ಚಿಗೆ ಪೋಪ ನಮ್ಮ ಚರ್ಚಿಗೆ ಏನೋ ಅಲ್ಲಿ ಎಂಚ ಇಪ್ಪೋಡು ಏನೋ ಅಲ್ಪೋಡು ದಾಲ ಕೊಟ್ಟಿದ್ದಿ ನಾನು ಅಲ್ಲಿ ಹೋದೆ ಒಂದು ಯೂಟ್ಯೂಬ್ ಬಿಡ್ತು ನಾನು ಹೌ ಟು ಬಿಹೇವ್ ಇನ್ ಚರ್ಚ್ ಬಂದು ಬೊಕ್ಕ ಮುಲ್ತಿಡ್ದು ಪಿದಾಡುವ ನಮ್ಮ ಮುಲ್ತಿಡ್ದು ಪಿದಾಡಿಯ ಪಂಡ ಬರ್ಸ ಬತ್ತನ ಅಂಚೊಂಚೂರು ಅಲ್ಲಿ ಅಂಗಡಿ ಉಂತಿಯ ಇತ್ತ ಮುಲ್ತಿಡ್ದು ಪಿದಾಡೊಂದುಲ್ಲ ಪಂಡೆತ ಒಣಸ್ ಮಲ್ಪುವ ಪಂದು ಮೂಲೆ ಒಂಡ ಎಡ್ಡೆ ಹೋಟೆಲ್ ಉಂಡ ತೂಪುಂಡು ತೂಲೆ ಅಲ್ಲಿ ನಿಗಲಿ ಫುಲ್ ತೋಜೊಂದ ಇಪ್ಪಂದು ಫುಲ್ ಮೈಂದ್ ಕವರ್ ಆಯ್ಲ ಕಾತನ ಅಂಚ ಜೋರು ಬರ್ಸ ಬತ್ತದ್ದು ಪೋಂಡು ಇತ್ತೆ ಮುಲ್ತಿಡ್ದು ಪಿದಾಡುವ ನಮ್ಮ ಬೈ ಉಮೇಶ್ ಎಲ್ಲ ಕೊರು ನಮ್ಮ ಒಣಸಿಗೆ ಹೋಟೆಲ್ ಗಂಧರ್ವ ಬತ್ತ ತುಲೆ ಮೂಲು ಫುಲ್ ತುಳುನಾಡ್ದ ಒಂದು ಕಂಬಳದ ಪೂರ ಪಾಡ್ದೆ ಯಕ್ಷಗಾನದ ದೋಣಿದ ಪೂರ ಅಂಚ ಪೇಂಟಿಂಗ್ ಅವು ಮೂಲು ಒಣಸ್ ಮಲ್ತದ್ದು ಬೊಕ್ಕ ಚರ್ಚ್ ಬೊಕ್ಕ ಬಂದು ಗೈಸ್ ನಮ್ಮನ ಒಂದು ಏನ ಬಿರಿಯಾನಿ ತಿಂದಾಂಡು ಅವು ಬಿರಿಯಾನಿ ಬತ್ತಿನ ಖುಷಿ ಉಂಡತ್ತ ತಿಂದು ವ್ಲಾಗ್ ಮಲ್ಪರೆಗೆ ನೆನಪೋಂಡು ತುಲೆ ಒಂದೇ ಹೋಟೆಲ್ ಗಂಧರ್ವ ಉಂಡತ್ತ ಅಲ್ಲಿ ತಿನ್ನಿ ನನ್ನ ಮುಲ್ತುಡ್ದು ನಮ್ಮ ಗೊಮ್ಮಟೇಶ್ವರ ನಡೆಗೆ ಈಜಿನ ಚರ್ಚ್ಗೆ ಪೋಪ ಅಲ್ಲಿ ಹೋದೆ ಸಿಕ್ಕುವೆ ಜಾಸ್ತಿ ವಿಡಿಯೋ ಲಾಂಗ್ ಮಲ್ಪರೆ ಒಪ್ಪಿಸಿ ತೂ ಒಂದಿಪ್ಪಲೆ ಗೈಸ್ ನಮ್ಮ ಫೈನಲಿ ಹತ್ತೂರು ಚರ್ಚ್ ಬರ್ತಾ ತೂಲೆ ಮೂಲು ಪಿರಾಡ್ ಆಮ ಯಾನ್ ಇದ್ದ ಇಡೇಗ್ಲ ಬೋಜಿ ಪೂರ ವ್ಲಾಗ್ ಇಟ್ಲ ಪನ್ನೊಂದಿಪ್ಪೆ ಫಸ್ಟ್ ಟೈಮ್ ಪೋಪು ಬಂದು ಇಡೇಗ್ಲ ಫಸ್ಟ್ ಟೈಮ್ ಬರ್ಪುನು ಪೋತು ಜಿದ ಮುಟ್ಟ ಅಂಚನೆ ಮೂಲ ಎಂಕಲ್ನ ಸುಖೇಶೇ ಬೋದನ ಇಡೀ ಹಾಂ ಅಪ್ಪಣ್ಣ ಫಸ್ಟ್ ಟೈಮ್ ಯಾನ್ಲ ರಕ್ಷಿತಲ್ಲ ಮಾತ್ರ ಬರ್ಪುನು ಅಂದಿದೆ ಯಾನ್ ಬೈಜಿ ಬಂದು ಈ ಭೋಜನ ಹಾಂ ಸುಖೇಶ್ ಎಲ್ಲ ಬೋಜಿ ಹೆಂಗೆ ಬೋದೆ ಬಂದ್ಲ ಕಾಣ್ ನಿಗುಲ್ಲ ಬತ್ತಿತ್ತು ಜರ್ಡ ತೂಲೆ ಅವ ಬಂದಾತು ಗಾಯ್ಸ್ ಚರ್ಚ್ ಕ್ಲೋಸ್ ಆತು ನಮ್ಮ ಬತ್ತಿನ ಟೈಮೇ ಎಡ್ಡೆಜ್ ತುಲೆ ಮೂಲ್ ಪೂರ ನಿಲ್ಕು ತೂ ಒಂದು ಲೇರ್ ಗೈಸ್ ನಮ್ಮ ಎದುರ್ದ ಕಡೆ ಇಟ್ಟು ಪೋರ ಇಜ್ಜ ಅಂದೆ ಎಂಕುಲ ಪಿರಾವ್ದ ಕಡೆ ಇಟ್ಟು ಪೋಪ ಮೂಲ್ ಬಕ ಕೆರೆ ಪೂರ ಉಂಡುಗೆ ಹಾಂ ಮೂಲಿಯಾ ತುಲೆ ಅನ್ನಿಗಲಿ ತೋಚ ಮೂಲ ಅಲ್ರೆ ಸೈಲೆಂಟ್ ಪಾತೆರೆ ಬಲ್ಲಿ ಮೆಲ್ಲ ಪಾತೆರೋಡು ಮೂಲ ಸಾರ್ಚರ್ ಗೊತ್ತಾನ ಸುಲೆ ಗೈಸ್ ನಮ್ಮ ಹತ್ತೂರು ಚರ್ಚ್ದ ಕೆರೆಟ್ ಬತ್ತು ಕುಲ್ದ ತುಲೆ ಮೂಲ್ ನೆಕ್ ಕಾಯಿನ್ ಪಂಡ ಎಣ್ಣಿನ ಪೂರ ಆಪಂ ಪಂಡೇರ ಐಕೆ ಅಲ್ಲೊಂಜಿ ಕಾಯಿನ್ ಪಾಡಿಯ ಪೂರ ಜನ ಪಾಡಿಯರು ಏನಂಡ ಎಣ್ಣಿಂದ ಆಪಂ ಪಂದು ಒಕ್ಕದಾದ 100K ಮಲ್ಪುಲೆ 1K ಆತುಜಿ 100K ತ ಪಾತಿರೋದಿಲ್ಲ ನಮ್ಮ 1K ಮಲ್ಪುಲೆ ಫಸ್ಟ್ ಬೊಕ್ಕ ತೂಕ 100K ತ ಗಾಯ್ಸ್ ತುಲೆ ಏತೈತೆ ಮಲ್ಲ ಮೀನು ನೆಟ್ గైస్ రిపీట్ పెరవలేన మెగ్గెత్త తప్పొయిలాగుడు రిపీట్ చిన్నుతుల యాల చిన్నుతుల ಹೇಗವನಿ ಚಿನ್ನು ಮೂರು ದಿನ ವಾರ್ದಿದ್ದ ನಮೌಂಡತ ಇಡಿ ಚರ್ಚ್ದಡೆ ಬರ್ತಾ ಮೂಲ್ ಪಾತೆರೆ ಚಂಚದೆ ಅನ್ಕೊಳ್ ಮೆಲ್ಲ ಪಾತೆರಂದುಲ್ಲ ನಿಗುಲ್ ವಾಲ್ಯೂಮ್ ಕಟ್ಟಿದೀತು ಪಾತೆರ್ಲೆತ್ತು ನಿಗುಲ್ ವಾಲ್ಯೂಮ್ ಕಟ್ಟಿದೀತು ಕೇನ್ಲೆ ಕೈ ಮುಗ್ಗೆ ರಿಜ್ಜಿಯ ಮೂಲು ಗೈಸ್ ಏನು ಉಲಾಯ್ ಪೋಪೆ ಗೈಸ್ ನಮ್ಮ ಚರ್ಚ್ದ ಉಲಾಯುಲ್ಲ ಬೊಕ ಮೂಲು ಪಾತೆರೆ ಇಚ್ಚದ ಅಂಚದ ಮೆಲ್ಲ ಪಾತೆರೊಂದು ಏನು ಲಾಕ್ ಮಾಡ್ತೊಂದುಲ್ಲೆ ಮೂಲೆಂಕಲ್ ಎಂಚ ಇಪ್ಪುಡು ಒಂದು ಸತ್ತೆಲ್ಲ ಗೊತ್ತು ಸ್ಯಾಂಡಲ್ಲ ಒಂದು ಎಂಕಲ್ ಎಂಚ ಗೊತ್ತು ನಂಚ ಕೈ ಮುಗಿಯ ಪಂಡ ಕನ್ನ ಸಿಸ್ಟಮ್ದಲ್ಲ ಕನೆ ಬೊಕದ ಆಲಜಿ ಮೊದಲು ತಪ್ಪಿದಾಡುವ ನನ್ನ ಸಿಕ್ಕಗ ವ್ಲಾಗ್ದು ಒಂದು ಪ್ಲೇ ಅಮ್ಮ ಉಲಾಯ್ ಹೋದು ಬತ್ತ ಇತ್ತೆ ಮೂಲೊಂಚೂರು ತಂಪು ಪಾನೀಯ ಪರಂದುಲ್ಲ ಗೋವಿನ್ ಅಂದು ಮಾರೆ ಪನ್ನು ನಿಗುಲು ಬಂದು ಮೊಲೆಗೆ ಕಾಲ್ಡೆ ಪಂತೆ ಶೂ ಪಾಡ ರೊಡ್ಚಿ ಪಂದು ಆಂಡಲ ಶೂ ಪಾಡತ್ತದು ಗಡಿ ಮೊಲೆ ಬೇಟ್ ಮಲ್ಪನಗ ನಿಂಕಲ್ನೆ ಗಂಟೆ ತುಲೆ ಮೂಜಿ 32 ನನ್ನ ಮುಲ್ತುಡ್ದು ಹೊಡೆ ಪೋರೆ ನನ್ನ ಗೊಮ್ಮಟ ನಡೆ ಪೋನಾಗ ತಡಾಪ ಮಲ್ಲದಿಗೆ ತೋಜದ್ ಶೂ ಪಾಡತ್ತು ನಂಚೆನೆ
ಗೈಸ್ ನಮ್ಮ ಮುಲ್ತುರ್ದು ಚರ್ಚ್ ಇಡ್ದು ಪಿದಾಡಿ ಐತೆ ಆ್ಯಂಡ್ ನಾನು ಗೊಮ್ಮಟೇಶ್ವರ ನಡೆ ಪೋದು ಪನ್ಪುನ ಪ್ಲ್ಯಾನ್ ಉಂಡು ಬಟ್ ಮೊಬೈಲ್ ಚೂರು ಚಾರ್ಜ್ ಕಮ್ಮಿ ಪರೆ ಪೋದು ಯಾನು ಬ್ಲಾಗ್ ಕಂಟಿನ್ಯೂ ಮಲ್ಪುಜಿ ಇಡೆಗೆ ಉಂತ ಒಂದುಲ್ಲ ನಿಗುಲು ಪಂಡ ಆಲ್ಮೋಸ್ಟ್ ಕವರ್ ಮಲ್ತೆ ಪಂಡ ಮಸ್ತ್ ಲಾಂಗ್ಲ ಆತನು ವೀಡಿಯೋ ಬೊಕ್ಕ ನೆಕ್ಸ್ಟ್ ಬ್ಲಾಗ್ ಕೂಡ ಸಿಕ್ಕುವೆ ನಿಗುಲು ಎನ್ನ ಚಾನಲ್ ತೂಂದಿಪ್ಪುಲೆ ಬುಡ್ದು ಪೋಡ್ಚೆ ಆಪಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೆ ಬಾಯ್ ಬಾಯ್